ತುಳು ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ತುಳುವೆರ ಇಲ್ಲಡು ಚೊಂಬುದ ಎಚ್ಚರ್ಮೆದ ಬಗ್ಗೆ ಒಂತೆ ತೆರಿಯೊನುಗ. ಚೊಂಬೂಂದು ಪಂಡ ಅವೆನು ಒಂಜಿ ತಮಾಷೆದ ಮಸ್ಕಿರಿದ ವಸ್ತು ಆದ್ ತೂಪೆರು. ಆಂಡ ಬಂದುಲೆ ತುಳುವೆರೆಗ್ ಚೊಂಬೂಂದು ಪಂಡ ಐಕ್ ಐತವೇ ಆಯಿನ ಮಾನಾದಿಗೆ ಉಂಡು. ದುಂಬು ಇಲ್ಲದ ಅಮ್ಮ ಅಬ್ಬನಕುಲು ಚೊಂಬು ತಿರ್ತ್ ಬೂರುಂಡ ಜೋಕುಲೆಗ್ ವಾ ನೆರಡೆ ನೆರೊಂದುತ್ತೆರ್ ನೆನೆಪುಂಡೆ? ಚೊಂಬು ಬೂರ್ದು ನಲಿದ್ ಞಕ್ಕೆ ಆಂಡ ಬೇನೆ ಇಲ್ಲದ ಪೊಂಜೊವುಗಾವೊಂದಿತ್ತುಂಡು. ಆವೆರೆಗ್ಲಾ ಅಂದ್ ಜಾಲ್ಗ್ ಬತ್ತಿ ಬಿನ್ನನ್ ಇಲ್ಲದ ಗುರ್ಕಾರ್ತಿ ಎದುಕೊನೊಡ್ದುಂಬೆ ಪೋದು ಕೈಕಾರ್ಗ್ ಸಂಪು ನೀರ್ ಕೊರ್ಪಿನಿ ಅವ್ವೇ ಚೊಂಬು ಅತೆ? ತುಳುವೆರೆ ಇಲ್ಲದ ದಿಂಜಿಗೆಡ್ ಚೊಂಬುಗು ಮಲ್ಲ ಮಣೆ. ಆನಿದ ಕಾಲೊಡು ತುಳುವೆರೆ ಇಲ್ಲಡ್ ಏತೆ ಬಡಪತ್ತ್ ಇತ್ತ್ಂಡಲ ಕಂಚಿದನ ಪಿತ್ತಳೆದನ ಚೊಂಬು ಇಜ್ಜಾಂದೆ ಇಜ್ಜಿ. ಇನಿ ಕಾಲ ಬದಲಾತ್ಂಡ್, ಸಂಪತ್ತ್ ದಿಂಜಿದಿ ಇಲ್ಲಡೆ ಚೊಂಬುಗೇ ಜಾಗ ಇಜ್ಜಿ. ನಿಶ್ಚಯ, ಮದಿಮೆ, ಸಮ್ಮನದಾನಿ ಪೊದ್ದೆರ್ ಬಿನ್ನೆರ್ ದೊಂಪೊಗು ಪೊಗ್ಗನಗ ಲೇಸ್ದಿಲ್ಲದ ಗುರ್ಕಾರೆ ಪೊದ್ದೆರಿಲ್ಲದ ಗುರ್ಕಾರಗ್ ಕೈಕಾರ್ ದೆಕ್ಕೆರೆ ನೀರ್ ಕೊರ್ಪಿನವು ಕ್ರಮ. ಗುರ್ಕಾರಗ್ ಚೊಂಬುಡು ನೀರ್ ಕೊರುಂಡ ಸಭೆಕ್ ಕೊರಿಲೆಕ್ಕ. ಆತ್ ಮರ್ಯಾದಿ ಉಂಡು ಚೊಂಬುದ ನೀರ್ಗ್. ಆತೆ ಅತ್ತ್ ಉನಸ್ಗ್ ಲಕ್ಕ್ ಲೇಂದ್ ಸಭೆಕ್ ಪಂಡ್ರೆಗ್ಲಾ ಚೊಂಬುದ ನೀರ್ ಗುರ್ಕಾರನ ಕೈಕ್ ಬರೊಡು. ನಮ್ಮ ತುಳುನಾಡುದ ಕಟ್ಟಲು ಏತ್ ಪೊರ್ಲುಂಡು ತೂಲೆ. ಪೊಸ ಮದಿಮಾಲ್ ಮದಿಮಾಯಗ್ ಮೂರ್ತ ನೀರ್ ಮೀಪಾವೆರೆಗ್ 5 ಜನ ಮುತ್ತೈಸೆಡ್ಲು ಚೊಂಬುಡು ನೀರ್ ಪತ್ತುದು ಉಂತುವೆರ್. ನಾಲಿಲ್ಲದ ಚೊಂಬು ಒಂಜಿ ಇಲ್ಲದ ಲೇಸ್ಗ್ ಬತ್ತುದು ಸೇರುನ ಈ ಕ್ರಮ ಏತ್ ಪೊರ್ಲು. ಚೊಂಬುಡು ಬೊರಿಯಿನ ಕಬಿತಿ ಪೆತ್ತದ ಪೇರ್ ನುರೆ ಮುರ್ಕದ್ ತಮೆಲ್ನಗ ಇಲ್ಲಗೇ ಒಂಜಿ ಐಸಿರಿ ದಿಂಜಿಲೆಕ್ಕ ಅತೆ? ಪೊಣ್ಣು ತೂಪಿನ ಶಾಸ್ತ್ರೊಡ್ಲ ಪೊಣ್ಣು ತರೆಕಂತ ಪಾಡೊಂದು ಪೋಡಿದ್ ಪೋಡಿದೆ ಸಭೆಗ್ ಬನ್ನಗ ಅಲೆನ ಕೈಟ್ ಉಪ್ಪುನ ಚೊಂಬು ಅಲೆಗ್ ಧೈರ್ಯ ಪನ್ಪುಂಡು, ಜತೆಟ್ ಉಪ್ಪುಂಡು. ತುಳುವೆರೆ ಇಲ್ಲಡ್ ಚೊಂಬು ಮದಿಮೆಗ್ಲ ಸಾಕ್ಷಿಯಾಪುಂಡು, ಮರಣೊಗ್ಲ ಬೋಡಾಪುಂಡು, ದೇವೆರೆ ಅಭಿಷೇಕೊಗ್ಲ ಬೋಡು, ದೈವದ ಕಲೊಕುಲ ಬೋಡು, ಕಾಂಡದ ತುಳಸಿದ ಸುಗಿಪುಗ್ಲ ಬೋಡು. ಕುಟುಂಬಡು ಆಜಸುಲು ಆದ್ ಪಿರ ಒಂಜಾವನಗ ದೈವೊಗು ದೀನ ಚೊಂಬುದ ನೀರು ಕುಟುಂಬ ಸೇರ್ದು ಪರ್ಪಿನ ಕ್ರಮ ತುಳುವೆರಡ ಉಂಡು. ದೂರೊಡ್ದು ನಡತೊಂದು ಬತ್ತಿನ ಬಿನ್ನೆರ್ ಉಸ್ಸಪ್ಪ ಪಂಡುದು ಜಗಲೆಡ್ ಕುಲ್ಲನಗ ಅಜ್ಜೆರ್ ಉಲ ಇಲ್ಲಗ್ ಲೆತ್ತು ಪಣ್ಪೆರ್, ಒಂಜಿ ಚೊಂಬು ನೀರು ಕೊನ ಮಗ. ಸೊಲ್ಮೆಲು ಬಂದುಲೆ.